ಚೈತ್ರ. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಮಾನ್ವಿ ವ್ಲಾಗ್ಸ್. ಈತ್ ಮಲ್ಲದ ಸವಲದ ಪೂತೋಲೆ ಕಾಂಡಲಕ್ಕದು ಪೂನೊಂಜಿ ತೂಪನೇ ಬಾರಿ ಕೊರ್ಲು ಮನಸ್ಸುಗೊಂಜಿ ಬಾರಿ ಖುಷಿ ಆಪುಂಡು. ಯಾನಿತ್ತೆ ಗುಲಾಬ್ ಜಾಮೂನ್ ಅಂತಂದುಲ್ಲೆ ಗುಲಾಬ್ ಜಾಮೂನ್ದ ಪೊಡಿನ ಬಾದೆ ಐನು ಸೋಕು ಮಿಕ್ಸ್ ಮಂತದು ಚಪಾತಿದ ಲೆಕ್ಕ ಉಂಡೆ ಮಂತದು ಇಯೋಡು ಸೋಪ್ ಮಿಕ್ಸ್ ಮನ್ಪೋಡು. ಕೆಲವು ಜನ ನೀರುಡು ಕೆಲವು ಜನ ಪೇರುಡು ಅಂತೀರು ಮಿಕ್ಸ್ ಯಾನ್ ನೀರುಡು ಮಂತಂದುಲ್ಲೆ ಅದು ಇಂತ ಮೆತ್ತನ 5 ನಿಮಿಷ ಇಯೋಡು. ಮತ್ತೆ ಸಕ್ಕರೆ ಪಾಕ ರೆಡಿ ಮಾಡಿದ್ರೆ ಚೂರು ಸಕ್ಕರೆ ಏಲಕ್ಕಿ ಪಾಡ್ನ ಪೊಡಿ ಹಾಕು ನಿಜನ ಖಾಲಿ ಪೊಡಿ ಹಾಕ್ತದೆ ಅಂಚ ಚೂರು ಮಿಕ್ಸಿಲಿ ಗ್ರೈಂಡ್ ಮಾಡ್ತಂದಲ್ಲೇ ದೊಡ್ಡ ಏಲಕ್ಕಿ ಪಾಡ್ದು ಸಕ್ಕರೆ ಪಾಕ ರೆಡಿ ಮಾಡ್ಕೊಂಡ್ರೆ ನೀರು ಹಾಕ್ತದೆ. ಮತ್ತೆ ಏಲಕ್ಕಿಲ ಯಾಕಡೆ ಗ್ರೈಂಡ್ ಅಂತ ಸಕ್ಕರೆ ಎಲ್ಲ ನಾನಂತ ಸಕ್ಕರೆ ಪಾಡೋಡು ಪಾಡ್ದು ಪಾಕ ದಿಯರೆ ಗ್ಯಾಸ್ ಆನ್ ಅಂತ ತೀನಾಂಡು ಎಡ್ಡೆ ಕೊದಿತು ಪಾಕ ಬರೋಡು. ಮತ್ತೆ ಗುಲಾಬ್ ಜಾಮೂನ್ ಉಂಡೆ ಮಂತಂದಲ್ಲೇ ಎಲ್ಲಿ ಎಣ್ಣೆ ಬೆಚ್ಚ ಬೀತೆ ಗುಲಾಬ್ ಜಾಮೂನು ಬೆಚ್ಚ ಎಣ್ಣೆ ಪಾಲ್ದು ಅಂತಂದಲ್ಲೇ ಮತ್ತೆ ಸಕ್ಕರೆ ಪಾಕ ಗಾಂಡ ಆಂಡು ರೆಡಿ ಆಗ ಶೋಕುಲು ಗಾಳಿ ಪಟ ಬಿಡೋನಲ್ಲೇರು ಬಾರಿ ಶೋಕು ಆಕಾಶ ಎಲ್ಲ ಕ್ಲೀನ್ ಆದಂಡು ದಾಲ ಬರ್ಸಂದ್ರೆ ಮಿತ್ತು ಕುಡ್ಡಿಡು ಎಡ್ಡೆ ಗಾಳಿಲ ಬರ್ಪುನು ಇದು ಬಾವು ಗಾಳಿ ಪಟಲ ಶೋಕು ರಾವನುಂಡು. ಈ ವಿಡಿಯೋ ಇಷ್ಟ ಆಂಡಂಗೆ ಲೈಕ್ ಕೊರ್ಲಿ ಅಂಚನೆ ಸಬ್ಸ್ಕ್ರೈಬ್ ಅನ್ಪಂದ ತೋಪುನಾಕ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಂತ ತೋಲೆ.